ಇಂಚಿಪ್ಪ ಅಬುಧಾಬಿಡ್ ನಡತಿನ Special Olympics World Summer Games 2019 ಗಿಂದಿನ ಶಕ್ತಿನಗರದ ಸಾನ್ನಿಧ್ಯ ವಸತಿ ಶಾಲೆ ಬೊಕ್ಕ ತರಬೇತಿ ಸಂಸ್ಥೆದ ಪ್ರಜ್ವಲ್ ಲೋಬೋ ಬೊಕ್ಕ ಅಭಿಲಾಷ್ ಮೊಕ್ಲೆಗ್ ಶಾಲೆಡ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ಶಕ್ತಿನಗರದ ಸಾನ್ನಿಧ್ಯ ಮಾನಸಿಕ ಎತ್ವಾಸಿ ಸಾಮರ್ಥ್ಯದ ಜೋಕ್ಲೆನ ವಸತಿ ಶಾಲೆ ಬೊಕ್ಕ ತರಬೇತಿ ಸಂಸ್ಥೆಡ್ ವಿದ್ಯಾರ್ಥಿಲಾಯಿನ ಪ್ರಜ್ವಲ್ ಲೋಬೋ ಬೊಕ್ಕ ಅಭಿಲಾಷಗ್ ತಮ್ಮನದ ಮರ್ಯಾದೆ ಲೇಸಾಟಣೆ ಆದಿತ್ತನ. ಅಬುಧಾಬಿಡ್ ನಡತಿನ special Olympics summer games 2019 ಗಿಂದಿನೇರ್ದಾವ್ರ ಸಂಸ್ಥೆಡ್ ತಮ್ಮನದ ಮರ್ಯಾದೆ ಮಲ್ತೆರ. ಆಡಳಿತಾಧಿಕಾರಿ ವಸಂತ್ ಕುಮಾರ್ ಶೆಟ್ಟಿ ಪಾತೆರ್ದು ಸಂಸ್ಥೆದ ಏಳಿಗೆಗೆ ಪುಣೆಯಿನ ಸರ್ವೆರೆಗ್ಲಾ ಮೆಚ್ಚುಗೆ ತೆರಿಪಾದ ಸಂಸ್ಥೆಗೆ ಪುದರ್ ಕನತಿನ ಜೋಕುಲು ಸಂಸ್ಥೆ ಬೊಕ್ಕ ದೇಶಗೂ ಮಾದರಿ ಆತೆರ ಪಂಡೇರ. ನಮ್ಮ ಅಧ್ಯಕ್ಷರಾದ ಮಾಬರ್ ಮಾಲ್ದರಿಗೆ ರಾಜೀವ್ ಗಾಂಧಿ ಶಾಂತಿ ಪ್ರಶಸ್ತಿ ಸಿಕ್ಕಿತು. ನಮ್ಮ ಅಸಿಸ್ಟೆಂಟ್ ಅಡ್ಮಿನಿಸ್ಟ್ರೇಟರ್ ಶಾಲೆ 2 ಮಕ್ಕಳಿಂದ ಆರಂಭ ಮಾಡುವಾಗ ಇದ್ದಂಥ ಸುಮಾ ಡಿಸಿಲ್ವಾ ಅವರಿಗೆ ರಾಜ್ಯ ಪ್ರಶಸ್ತಿ ಸಿಕ್ಕಿತು. ನಮ್ಮ 2 ಮಕ್ಕಳಿಗೆ ಜರ್ಮನಿಯ ಅಂತಾರಾಷ್ಟ್ರೀಯ ಶಾಂತಿ ವಿಶ್ವವಿದ್ಯಾನಿಲಯ ನನಗೆ ಗೌರವ ಡಾಕ್ಟರೇಟ್ ಕೊಟ್ಟಿದ್ದು. ನಮ್ಮ 2 ಮಕ್ಕಳಿಗೆ ಇವತ್ತು ಚಿನ್ನ ಅವರು ದುಡಿದು ತಂದದ್ದು. ನಮ್ಮದು ಏನಿದ್ರು ಕೂಡ ನಮ್ಮ ಏನಾದರೂ ಒಂದು ಕೆಲಸವನ್ನು ನೋಡಿ ಕೊಟ್ಟರು. ಪ್ರಜ್ವಲ್ ಮೂಜಿ ಬಂಗಾರದ ಪದಕ ಒಂಜಿ ಬೊಳ್ಳಿ, ಅಭಿಲಾಷ್ ಮೂಜಿ ಬಂಗಾರ ಒಂಜಿ ಕಂಚಿದ ಪದಕ ಗೆಂದುದೇರ. Ideal ice cream the ಮುಕ್ಕೊಂದು ಕಾಮತ್ ಮಲ್ಲ ಬಿನ್ನೆರಾದ ಪಾತಿರ್ದು ಗಿಂದಿನ ಇರುವೆರೆಗ್ಲ ಮೆಚ್ಚುಗೆ ತೆರಿಪಾಯಿರೋ. ಅದರ ಅಭಿಲಾಷ್ ಮತ್ತು ಪ್ರಜ್ವಲ್ ನಿಮಗೆ ಇಬ್ಬರಿಗೆ ನಾವು thanks ಹೇಳಬೇಕು. ಏಕೆಂದರೆ ನೀವು ನಮ್ಮ ಮಂಗಳೂರಿನ ಹೆಸರನ್ನು ಇಂಟರ್ನ್ಯಾಷನಲ್ ಲೆವೆಲಿಗೆ ಕೊಂಡೋಗಿದ್ದೀರಾ. ನೀವು ಇಬ್ಬರಿಗೆ ತುಂಬ thanks. ಮತ್ತು even Premnath sir, he has work so much because ಅವರು ಹೇಳಿದ ಹಾಗೆ ನ್ಯಾಷನಲ್ ಲೆವೆಲಲ್ಲಿ 3rd ಮತ್ತು 5th ಬಂದಿದ್ದರು. ಆದರೆ ಇಂಟರ್ನ್ಯಾಷನಲ್ ಹೋಗುವ ಗೋಲ್ಡ್ ಬರಬೇಕಾದ್ರೆ ಅವರು ಇಷ್ಟು ಎಫರ್ಟ್ಸ್ ಹಾಕಿದ್ದಾರೆ ಅಂತ ನಾವು ಇಮ್ಯಾಜಿನ್ ಮಾಡ್ಬೋದು. It's a truly a big achievement by Sanidhya school and the kids and the trainer. So I would like to congratulate both kids for achieving so much in the for the institution and for the country. ವಿದ್ಯಾರ್ಥಿಲಿನ ಗೊಬ್ಬುಲೆಗ ತಯಾರು ಮಲ್ತಿನ ಪ್ರೇಮನಾಥ್ ಉಳ್ಳಾಲ ಸರಸ್ವತಿ ಪುತ್ರನ್ ಬೊಕ ವಿಶಾಲ್ ಮೊಕ್ಲೆಗ್ ಮೆಚ್ಚುಗೆ ಸಂದಾಯಿತಾಂಡ್. ಕಲ್ಪನಕುಲು ಕಲ್ಪಾವನಕುಲು ಜೋಕ್ಲೆನ ಇಲ್ಲಲ್ದಕ್ಲು ಕಾರ್ಯಕ್ರಮ ಇಟ್ಟಿತ್ತೆರ.